ನಮಸ್ಕಾರ ರೀ. ನಮಸ್ಕಾರ. ಬೀಡಿ ಕಟ್ಟಣಿ. ಬೀಡಿ ಭಾರತ ಬೀಡಿ. ಭಾರತ್ ಬೀಡಿ. ಬಂಟ್ವಾಳದ. ಇನ್ನು ನೂಲು ಕೊರ್ಪಾರಿ. ಬೀಡಿ ಬಚ್ಚ ಕೊರಿಯರೆ. ಹಾಂ. ಬೀಡಿಗೆ ಬಚ್ಚ ಕೊರಿಯರೆ. ಇದು ನೆಟ್ ಹಾಕ್ಲಿ ಮರ ಕಟ್ಟ ತೋಯ್ಪಾರೆ. ಹಾಂ. ಮರಾಠ ಸಂಗೀತದಲ್ಲ ನಾವು ಬೀಜ. ಸಂಗಿಸ್ತವಲ್ಲ. ನೆಟ್ ಹಾಕಿ ಮರ ಕಟ್ಟದು ತೋಯ್ಪಾರೆ. ಹೋಯ್ತು ಪೂರ. ಎಂಕೆ ಮರ ಕಟ್ಪಾರ ಇತ್ತೀನಿ ಅಂಚ ನೂಲು ಬೋರ್ಡ್ ಇತ್ತೀನಿ ಇಂದಾಪುಜಿ ಅದೇ ಕಣ ಕಟ್ಟರಲ್ಲ ಒಂದು ಅದೇ. ಹಾಂ. ಕಣಕಟ್ಟರೆ ನಾನು ಅಡಿಗೆ. ನಾಲ್ ಮಡಿಕೆ ನಾಲ್ ಮಡಿಕೆ ಅಂತ ನಮ್ಮ ಅದೇ ಇದು ಗಟ್ಟಿ ಗಟ್ಟಿ ಆಗ್ತದೆ ಏನೈತಿ ಇಂದು. ಮನ್ಪುದಲ್ಲ ಗಟ್ಟಿ ಬರ್ತದೆ ಕಣಕಟ್ಟೆ ಬೊಕ್ಕ. ಅದೇ ಎಂಗ್ಲ ಮರ ಒಯ್ಪಾರೆ ಬಲ್ಲು ಬೋರ್ಡ್ ಬಂಡೇರಿ మీరు ಮರ ಕಟ್ಟುನಾರಿ. ಒಂದು ಸಂಗೀತ ಇದೆ. ಸಂಗೀತ ಉಂಡೆ ಬೇತ ನೆಟ್ ಆಗುದು ಅದೇ ಇಂದು ನೆಟ್ ಇಂಚಿ ನೆಟ್ ಇದೆಲ್ಲ ಕಟ್ಟಿದ ಮೇಯ್ದೆ ಬೀಡಿ ಬೀಡಿ ಕಟ್ಟ ನೆಟ್ಟಿ. ಇದು ಇದು ಬಾರಗಲ್ಲ. ಭಾರತದಲ್ಲಿ ಗಟ್ಟಿ ಇರ್ತದೆ ಅದೇ. ಇದು ಅದೇ ಯಾನ ಇರ್ನ ನೂಲು ತೂದು ಈ ಕಟ್ಟಣ ತೂದು ಇಂದು ಬೀಡಿಗೆ ಮಾತ್ರ ಹಾಕಿನಿ. ಇಜ್ಜೆ ಎಂದಿ ಎಂದಿ ಇಂದು ನೆಕ್ ನೆಕ್ ಬೀಡಿ ಮಾತ್ರ ಹಾಕಿನಿ. ಬೀಡಿಗೆ ಮಾತ್ರ ಪುಡಿ. ಒಪ್ಪ ಇರೋದಿಲ್ಲ ಅದೇ. ಕಲ್ಲಿ ಮಲ್ತು ಹೋಯ್ಬೋದು ಕಲ್ಲಿ. ಕಲ್ಲಿ ಗಟ್ಟಿ ಕಲ್ಲಿ ಪೂರ. ಕಲ್ಲಿ ಹತ್ತು ನೆಟ್ ಎಂಗ್ಲೆ ಮರಕ್ ಮರಕ್ ಒಯ್ಪಾರ ಬಲ್ಲು ಬೋಡು ಬಂಡೆ. ಕಲ್ಲಿ ಹೊಡೆಪುಡು. ಬಲ್ಲು ಇಜ್ಜಿ ಬಲ್ಲು ಆತು ಅಲ್ಲಿ ನಂಜಿ ಈ ಕಟ್ಟಣ ತೂಯ ನಿಂದು ಬಲ್ಲು ತಲಕ ತೂಜಿನ 25 ಬರ್ತೀನಿ ನೂಲಿಜ್ಜಿ ಅದೇ ಅಂದ. ಈ ಟಿಕ್ಕು ಅಂತ ನನಗೆ. ಆಗಿ ಯಾ ಮರಪ್ಪೆ ಅವ ಆಪುಜ್ಜಿಗೆ ನೂಲು ಬೇತೆ ಒಲ್ಲ ತೂಕ. ಸಂಗೀತದ ಉಂಟೆ.